ಪಿದಯ್ದ ಜನಕ್ಲು ತಿಕ್ಕುನಕ್ಲ್ ಎದುರುಡು ತಿಕ್ಕುನಕ್ಲ್ ಪೂರ ಕೇನುನು ಎಂಚ ದಾಲೆ ಪೋಂದುಲ್ಲನ ದಾಲ ಉಂಡ ದಾಲ ಉಂಡು ದಾದ ಲವ್ ಬಿನಿ ಉಂಡ ಎಲ್ಲ ಸೆಟ್ ಆತನ ಒಂಜನೆ ಕ್ಲಾಸ್ ಪೋಪುನ ಬಾಲೆಡ ಇಂಚ ಕೇನುನು. ನಮಸ್ಕಾರ ಮಾತೆರೆಗ್ಲ ನಮ 100% ಆನುಲಾದಿತ್ತಿನಡ ಪೊಣ್ಣುಲ ಮಿತ್ತ್ ಮೋಕೆ ಉಪ್ಪುಂಡು. ನಮ 100% ಪೊಣ್ಣುಲಾದಿತ್ತಿನಡ ಆನುಲ ಮಿತ್ತ್ ಮೋಕೆ ಉಪ್ಪುಂಡು. ಬಾಕಿದಕ್ಲೆನ ಬುಡ್ಕ ಆಂಡ ದುಂಬು ಮಾತ ನಮ ಮೋಕೆನ್ ಲವ್ ಅಂದ್ ಪನೊಂದು ಇಜ್ಜಾಂಡ್ ಪ್ರೀತಿ ಅಂದ್ ಪನೊಂದು ಇತ್ತ. ಇತ್ತೆ ಮಾತ ಮೋಕೆನ್ ಲವ್ ಗಿವ್ ಅಂಚ ಮಾತ ಪನ್ಪೆರ್ ಇಂಗ್ಲೀಷ್ ಅತ್ ಇತ್ತೆ ಪೂರ ಅಂಚ ಲವ್ ಅಂದ್ ಪನ್ಪೆರ್. ಒಂಜನೇ ಕ್ಲಾಸ್ ಪೋನಗನೆ ಈ ಲವ್ತ ಬಗ್ಗೆ ಸುರು ಆಪುಂಡು. ಒಂಜನೇ ಕ್ಲಾಸ್ ಸೇರ್ನಗನೆ ಕ್ಲಾಸ್ ಡತ್ ಪಿದಯ್ದ ಜನಕ್ಲು ತಿಕ್ಕುನಕ್ಲ್ ಎದುರುಡು ತಿಕ್ಕುನಕ್ಲ್ ಪೂರ ಕೇನುನು ಎಂಚ ದಾಲೆ ಪೋಂದುಲ್ಲನ ದಾಲ ಉಂಡ ದಾಲ ಉಂಡು ದಾದ ಲವ್ ಬಿನಿ ಉಂಡ ಎಲ್ಲ ಸೆಟ್ ಆತನ ಒಂಜನೇ ಕ್ಲಾಸ್ ಪೋಪುನ ಬಾಲೆಡ ಇಂಚ ಕೇನುನು. ನಮ್ಮ ಸಾದಿ ಪೋಪುನ ಜನಕ್ಲು ಕೇನುನಕ್ಲು ಅಂಚ ಎಂಚ ಕಲ್ಪ ಎಡ್ಡಾಪುಂಡ ಕ್ಲಾಸ್ ಎಡ್ಡಾಪುಂಡ ಟೀಚರ್ ಎಡ್ಡೆ ಕಲ್ಪುವೆರ ಹಾಕುವೆರ ಜೋರಾಪುಂಡ ಬೇಜಾರಾಪುಂಡ ಅಂಚ ಕೇನುನ ಬುದ್ದು ಸೆಟ್ ಆತುಂಡ ಫಸ್ಟ್ ಅಂಚ ಕೇನುನು. ಎನ್ನ ವೀಡಿಯೋ ನಿಕ್ಲು ಫಸ್ಟ್ ತೂಪುನಾಂಡ ತಪ್ಪಂದೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ತುದು ಸಪೋರ್ಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಪನೊಂದು ವೀಡಿಯೋನ್ ದುಂಬು ಕೊನಕ. ಲವ್ ಮಾತ ಗೊತ್ತುಂಡು ನಿಕ್ಲೆಲ ಗೊತ್ತು ನಿಕ್ಲೆ ಲವ್ ಉಪ್ಪು ಎಂಕ್ಲೆ ಲವ್ ಇಜ್ಜಿ ನಿಕ್ಲೆ ಲವ್ ಉಪ್ಪು. ಕೆಲವು ಸರಿ ನಮಗೆ ಲವ್ ಇತ್ತಿನಕ್ಲೆ ಮಾತ ಮಾತ ಲವ್ ಇತ್ತಿನಕ್ಲೆನ ಬಗ್ಗೆ ಎಂಕ್ ಗೊತ್ತಿಜ್ಜಿ ಲವ್ ಇಜ್ಜಂದಕ್ಲೆನ ಬಗ್ಗೆ ಪನೊಡಾಂಡ ದುಂಬು ಮಾತ ಅವೇ ಸಾಲೆಡ್ ಸ್ಟಾರ್ಟ್ ಆವು ಪತ್ತನೇ ಕ್ಲಾಸ್ ಬೊಕ್ಕ ಲವ್ ಗಿವ್ ಅಂಚ ಮಾತ ಸುರು ಆಪುಂಡು. ಐದನೇ ಕ್ಲಾಸ್ ಇತ್ತೆ ಮಾತ ಐನ್ ಇತ್ತೆ ಒಂಜನೇ ಕ್ಲಾಸ್ಗೆ ಸುರು ಆಪುಂಡು. ದುಂಬು ಮಾತ ಪತ್ತನೇ ಕ್ಲಾಸ್ ಬೊಕ್ಕ ಒಂಜಿ ಕ್ಲಾಸ್ ದಲಕ ಇತ್ತೆ ಒಂಜನೇ ಕ್ಲಾಸ್ ಒಂಜಿ ಲವ್ತ ಒಂಜಿ ಕ್ಲಾಸ್ ದಲಕ ಅಂಚನೆ ನಡ್ದದು. ಲವ್ ಇಜ್ಜಂದಕ್ಲು ಮಾತ ದುಂಬು ಮಾತ ಪೊಣ್ಣುಲೆ ಮಾತ ಲವ್ ಲೆಟ್ರ್ ಬರೆಯೊಂದಿತ್ತೆ. ದುಂಬು ಮಾತ ಲೆಟ್ರ್ ಬರೆಯೊಂತು ಪೆನ್ನಡ್ ಇಂಚ ನನ್ನ ಪ್ರೀತಿಯ ನನ್ನ ಮೋಕೆದ ಬರೆದು ಐನ್ ಸೋಕುಡು ಇಂಚ ಮಂತ್ ಮಂತ್ ಉಂದು ಮಲ್ಪುಂಡು ಇಂಚಿನ ರಾಕೆಟ್ ಮಂತ್ ದಕ್ಕೊಂಡು ಪೊಣ್ಣು ಅವು ಇಡೆ ಪೊಣ್ಣು ಬದ ತಿಕ್ಕುಂಡು ಒಂಜಿ ಸಾಮಾನ್ ತುಂಚಿ ತೂನ ಲವ್ ಲೆಟ್ರ್ ಅಂಚ ಮಾತ ಐಟ್ ಕಲಾಟ ಉಂದು. ಆ ಲವ್ ಲೆಟ್ರ್ ಪೋದು ಟೀಚರ್ ಏತುಂಡು ಟೀಚರ್ ಇರ್ಬೋದು ಮಾಸ್ಟರ್ ಕೊರ್ನ ಮಾಸ್ಟರ್ ಎಂಕ್ ಲವ್ ಲೆಟ್ರ್ ಬರೀತನ ಅದು ಬೇತೆರೆಗ್ಲ ಲವ್ ಲೆಟ್ರ್ ಬತ್ತನ ಅಂಚಿನ ಪರಿಸ್ಥಿತಿ ಬರೊಂದು ಇತ್ತೆ ಅಂಚಾತ್. ಇತ್ತೆ ಮೊಬೈಲ್ ಬತ್ತಿ ಬೊಕ್ಕ ಜಿಮೇಲ್ ಬತ್ತುಂಡು. ಫಸ್ಟ್ ಮೆಸೇಜ್ ಬತ್ತುಂಡು. ಮೆಸೇಜ್ ಇಡು ಮಾತ ಇಂಚಿಂಚ ಟೈಪ್ ಮಂತ್ ಡಿಯರ್ ಫ್ರೆಂಡ್ ಡಿಯರ್ ಲವರ್ ಅವು ಉಂದು ಮಾತ ಮಾತ ಟಿಂಕ್ ಒತ್ತೊಂದು ಪೋಂತೀರು. ಅವು ಸೀದಾ ಅವ್ಲು ಪೊಣ್ಣಗೆ ಎತ್ತುಂಡು ಪೊಣ್ಣು ಅಲ್ಲತುದು ರಿಪ್ಲೈ I love you ಕಡಪುಂಡು. ಇತ್ತೆ ಅಂಚತ್ ಇತ್ತೆ ಜಿಮೇಲ್ ಬತ್ತುಂಡು. ಐಡ್ದ್ ಬೊಕ್ಕ ಒಂಚೂರು ಸಮಯ ಜಿಮೇಲ್ ಕಡಪೊಂದು ಇತ್ತೆ ಐಡ್ದ್ ಬೊಕ್ಕ ಇತ್ತೆ ಮಾತ ಫೇಸ್ಬುಕ್ ಕಡಪೊಂದು ಇತ್ತೆ ಅಂಚತ್ ಇತ್ತೆ ವಾಟ್ಸಪ್ ವಾಟ್ಸಪ್ ಮಾತ ಅಂಚನೆ ಬರೆದು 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 ಸ್ಪೀಡ್ ಸ್ಪೀಡ್ ಎಂಚ ಸ್ಪೀಡ್ ಬರೆದು ಟಿಂಗ್ ಅಡೇದು ನಾಲ್ದು ಟಿಂಗ್ ಅಲ್ಲೊತ್ತುಂಡು ಟಿಂಗ್ ಇಂಚ ಬತ್ತು ಬರ್ಪುಂಡು ಪೋಪುಂಡು ಬರ್ಪುಂಡು ಪೋಪುಂಡು. ಇತ್ತೆ ಲವ್ ಲೆಟ್ರ್ ಪೂರ ವಾಟ್ಸಪ್ ಬರೊಂದುಂಡು. ಮೆಸೇಜ್ ಮೆಸೆಂಜರ್ ಉಂಡು ಫೇಸ್ಬುಕ್ದ ಮೆಸೆಂಜರ್ ಐಟ್ಲ ಅಂಚನೆ ಐಟ್ಲ ಲವ್ ಲೆಟ್ರ್ ಅಂಡ ಲವ್ ಲೆಟ್ರ್ ಐಟ್ ಸೋಕುಡೆ ಬರೆದು ಐನ್ ಕಡಪುಂಡು. ಐಟ್ಲ ತೂದು ಐಟ್ ಅಂಚಿ ಇಂಚಿ ಅಂಚಿ ಇಂಚಿ ಅಂಚಿ ಇಂಚಿ ಲವ್ ಲೆಟ್ರ್ ಪಾಸ್ ಆವೊಂದು ಉಪ್ಪುಂಡು. ಲವ್ ಇಜ್ಜಂದಕ್ಲು ಫೇಸ್ಬುಕ್ ಸರ್ಚ್ ಮಲ್ಪುಂಡು ಪೊಣ್ಣುಲು ಇಂಚ ಓಂಡು ಸರ್ಚ್ ಮಂತು ಅಂದೊಂಜಿ ಉಂಟು ಮಾರ್ರೆ ತುಲಗೆ ಅಂದೊಂಜಿ ತುಲ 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 ಅಂದೊಂಜಿ ಅಲ್ಪ ತಲಕ ಇಜ್ಜ ರಿಕ್ವೆಸ್ಟ್ ಕೊರ್ಕಣ ರಿಕ್ವೆಸ್ಟ್ ಕೊರ್ಂಡು ಅಂತ ಬರ್ತ ಕೂಡ ಸ್ಲೈಡ್ ಒಂದು ಕೂಡ ಎಂತ ತುಲಗೆ ತುಲಗೆ ಇಡಿಜ ಐಕ್ಲ ಪೋಂಡು ಅಂಚನೆ ಮಾತ ಟಂಗ್ ಟಂಗ್ ಆದ್ ಒಂಜಿ ಮುಪ್ಪ ಪೋನಗ ಬೊಕ್ಕ ಬ್ಲಾಕ್ ಆಪುಂಡು. ಇವ ಫೇಸ್ಬುಕ್ is block ಅಂಚ ಬರ್ಪುಂಡು. ಎನ್ನ ಫೇಸ್ಬುಕ್ ಇಂಚ ಬ್ಲಾಕ್ ಆದ್ ಇಂಚ ಇಂಚ ತೂನ ಮಾತ ಫ್ರೆಂಡ್ ರಿಕ್ವೆಸ್ಟ್ ಇರ್ದಾದ್ ನಿನ್ನ ಫೇಸ್ಬುಕ್ ಬ್ಲಾಕ್ ಆದ್ ಅದು ಕೂಡ ಐನ್ ಟಿಂಗ್ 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 ಫ್ರೆಂಡ್ ರಿಕ್ವೆಸ್ಟ್ ಕಳ್ತಂಡ ಕಡಪುಂಡತ ಐನ್ ಕೂಡ ರಿಟರ್ನ್ ದೆಪ್ಪೆರೆ ಡಿಲೀಟ್ ಮಲ್ಪೆರೆ ಬೇಲೆ ಅಕ್ಲಲ್ಪ ದೆತ್ತೆರ ಇಜ್ಜಿ ಅಕ್ಲ ದೆಪ್ಪುನ ಇಜ್ಜೆರ್ ಪೊಣ್ಣುಲಂತೂ ದೆಪ್ಪುಜೆರ್ ಕೆಲವೆರ್ ಮೀನ ಮೋನೆ ತೂದು ಕೆಲವೆರ್ ಇಂಚ ಇಂಚ ಫೋಟೋ ಪಾಡುವೆರ್ ಅಲ್ಲ ದೆಪ್ಪುಜೆರ್. ಕೆಲವೆರ ಪೊಣ್ಣುಲು ಆದ್ ಉಪ್ಪುಜಿ ಆನುಲು ಆದ್ ಉಪ್ಪು ಕೆಲವು ಪೊಣ್ಣುಲು ಆದಿತ್ತುಂಡ ಕೆಲವು ಸಾಮಾನ್ಯ ಪೊಣ್ಣುಲು ಮಾನವೀಯತೆ ಪೊಣ್ಣುಲು ದೆಪ್ಪಂಚಿನ ಟಿಂಗ್ ತೋಡು ಬೊಕ್ಕ ಮೇನ ಸುರು message good morning good night good morning good night ಗೊತ್ತಿಜ್ಜ ಪೊಣ್ಣುಗು ಮೇನ ಎಷ್ಟ ಕಡಪುಂಡು ಬೊಕ್ಕ ಲಾಸ್ಟ್ ಜಾಸ್ತಿ ಜಾಸ್ತಿ ಪಾತೆರೊಂಬನ್ನ ಇವರು ವಾಟ್ಸಪ್ ನಂಬರ್ಲ ಕೇಂದ್ ಆಪುಂಡು. ಈ ಇಂಟರ್ನೆಟ್ ಫೇಸ್ಬುಕ್ ಜಾಸ್ತಿ ಇನ್ಸ್ಟಾಗ್ರಾಮ್ ಹೆಚ್ಚ ಫೇಸ್ಬುಕ್ ಪೊಣ್ಣುಲೆನೆ ಸರ್ಚ್ ಮಲ್ಪುನ ಆನುಲು ಉಪ್ಪೆರ್ ಆನುಲೆನ್ ಸರ್ಚ್ ಮಲ್ಪುನ ಪೊಣ್ಣುಲು ಬಾರಿ ಕಮ್ಮಿ ಅಂಚ ಉಪ್ಪುಜಿ. ಪೊಣ್ಣುಲೆಗ್ ಅಕ್ಲೆನ ಡಿಮ್ಯಾಂಡ್ ಅಕ್ಲೆನ ಉಂದು ಫೋಟೋ ಎನ್ನ ಫೋಟೋ ತೂದು ರಿಕ್ವೆಸ್ಟ್ ಕಡಪುಡೆರ್ ಇಂದೇ ಗೊತ್ತೇ ಉಪ್ಪುಂಡು ಅಂಚನೆ ಅಕ್ಲ ಮಾತ ಫೋಟೋ ಡಿ ಪಿಡ್ ಪಾಡ್ದು ಐನ್ ತೂದು ಆನುಲು ದೊಡ್ಡ ಮಾರ್ರೆ ಪೋಂಡು ಮೆಸೇಜ್ ರಿಕ್ವೆಸ್ಟ್ ಅವೇ ಬ್ಲಾಕ್ ಆದ್ ಬೊಕ್ಕ ಫೇಸ್ಬುಕ್ ಸುರುಡ್ದು ಒಂಜಿ ಫೇಸ್ಬುಕ್ ಮಲ್ಪುನ ಪರಿಸ್ಥಿತಿ ಬರ್ಪುಂಡು. ಐಕ್ ಜಾಸ್ತಿ ಅಂಚ ಕಡಪುನ ಬೊರ್ಚಿ. ಅಕಲೆ ಬೋಂಡ ಅಕಲೆ ಕಡಪುಡು ಎಂಕ್ ಮಾತ ಏರ್ಲ ಕಡಪುಡು ಜೇರಿ ಆನ್ ಕಡಪುಡ್ನೆ ಜೇರಿ ಅಕಲೆ ಕಡಪುಡ್ನೆ ಮಾತ ರಿಕ್ವೆಸ್ಟ್ ಮಾತು ಅಂಚೆ ನಡ್ದ 4-5 ವರ್ಷ ಆನ್ಲೈನ್ ಇತ್ತಲ ಒಂಜಿ ಸರ ಉಂದು ಇಂಚಿನ ಫ್ರೆಂಡ್ಸ್ ಜಾಸ್ತಿ ಇಜ್ಜಿ ಕೆಲವರು ನಟ್ಟು ಲಕ್ಷ ಗಟ್ಟಲೆ ಆದುಪ್ಪುಂಡು ಮಾತ ಕಡಪುಂಡು ತಿಕ್ಕಿನ ತಿಕ್ಕಿನ ಪೊಣ್ಣು ಡೆಡ್ ಪೊಣ್ಣು ಮಾತ ಕಡಪುಡ್ದ ನಂಬರ್ಲ ಕೆಲವು ನಕಲು ನಮ್ಮಂಚ ದಾಲ್ಚಿ ಅಂಚಿನ ಬೊಡ್ಚೆಲ್ಲ ಬೊಡ್ಚಿ ನಮಗೆ ಆತ ದಯ ಪಕ್ಕಡೆ ಇನ್ನೊಂಚತ್ತು ಕೆಲವರು ಇತ್ತೆ ಇನ್ಸ್ಟಾಗ್ರಾಮ್ ಅಟ್ಲ ಅಂಚನೆ ಐಟ್ಲ ಮೆಸೇಜ್ ಮನ್ಪೇರು ಉಂಡು ವಾಯ್ಸ್ ಇತ್ತ ಮತ್ತು ವಾಯ್ಸ್ ಇಲ್ಲ ಮನ್ಪೇರು ಆತ ವಾಯ್ಸ್ ಇಲ್ಲ ಲೆಟ್ರ್ ಮನ್ಪೇರು ಬಾಯಿಡೆ ಒಂಜಿ ಲೆಟ್ರ್ ಲೆಕ್ಕ ಕಡಪುಂಡು ಅಂಚೆ ನೈನ್ ಅಂಚಿಡದ ಬತ್ತೆತ್ತು ಇಂಚನ ಕಾಂಡ ಬೇಡ ಅವೇ ಬೇಡ ದುಂಬು ಮೊಬೈಲ್ ಇಜ್ಜನ್ನ ಕಾಲಾಡು ಮಾತ ಒಂಗೆರಂದೆ ಕೆಲವು ಕೊಡಿಗೆ ಹೋದು ಕುಳ್ಳೊಂಚಿನ ಟೈಮ್ ಇತ್ತನು ಊರ್ದ ಕಟ್ಟೆ ಅಂಡ ಊರ್ದ ಕಟ್ಟೆ ಹಿಡ್ಕೊಳ್ಳೋದು ಓಂಗೊಂಡಂಚಿನ ಒಂಜಿ ಪರಿಸ್ಥಿತಿ ಇತ್ತನು ಬೇರೆ ಎಂಚೆ ಪೋಪುಂಡು ದಾನೆ ಮಾರೆ ತೂಪು ಜಾಲ ದಾನೆ ತೂಪು ಜಾಲ ಇಂಚ ಅಲೆ ಇಂಚ ಒಂದು ಮಂತೊಂದು ಅಟ್ರಾಕ್ಷನ್ ಒಂದು ಅಲ್ನ ಕಣ್ಣು ನಮ್ಮ ಕಣ್ಣು ಬುಡಿ ಒಂದು ಬೇನೆ ಮನದ್ದೇನೆ ಅಂಚ ಆ ನಮ್ಮನೆ ತೂವೊಂದು ಪೋಪುನ ಅಕಲಿಗೆ ಕೆಲವರು ಎಂಚ ತೂಪೇರು ಇಂಚ ತಿರುಗು ತೂಪೇರು ತಿರುಗು ತೂ ನಮಗೆ ಅಂಚ ಆವುಂಡು ತೂಯಿಜಿನಂಡ ಕಿಸ್ಸ ಮರಿ ಬೊಡ್ಚಿ ಸೇಟ್ ನಮಕ್ ಪೊಣ್ಣುನ ಸಮಾಸನ ಬೊಡ್ಚಿ ಅಂಚ ಆವುಂಡು ದುಂಬುದ ಕಾಲ ಅಂಚ ನಮ್ಮ ಬೆರಿನೇಲು ಒಂದು ಇತ್ತೆ ಬೆರಿನೇಲು ಜೇರಿ ಇತ್ತ ಮಾತ ಫೇಸ್ಬುಕ್ ಡೇ ಸರ್ಚ್ ಮಂತ್ ಪಾಡು ಬೆರಿನೇಲ ಇತ್ತೆ ತಿಕ್ಕುಜಿ ಬಿಡು ದುಂಬು ಮಾತ ಬೆರಿನೇಲ ತಿಕ್ಕೊಂದು ಇತ್ತೆ ಬೆರಿನೇಲ ತಿಕ್ಕುಜಿ ಇತ್ತೆ ಫೇಸ್ಬುಕ್ ರಿಕ್ವೆಸ್ಟ್ ಕೊರ್ನ ತಿಕ್ಕೊಂಡು ಬೊಕ ಒಂಜಿ ಕಾರ್ದ ಮಿತ್ತ್ ಕಾರ್ದ ಕಾರ್ ಬೆನಿ ಮೊಲ್ಲ ಫ್ಲಾಟ್ ಕೈತಲ್ ಬೆನಿ ಇಂಚ ಫೋಟೋ ಎತ್ತಿನ ಗ್ಲಾಸ್ ಮಾತ ಪಾಡೊಂಜಿ ಫೋಟೋ ಎತ್ತನಡ ಐಕ್ ರಿಕ್ವೆಸ್ಟ್ ಬರ್ಪುಂಡು ದುಮ್ಮತ ಅಂಚ ಇಜ್ಜಿ ದುಮ್ಮತ ನಮ್ಮ ಬೇಲೆ ಮಂತ್ ಎಡ್ಡೆ ಬೇಲೆ ಮಂತ್ ನಾಯನ್ ಎಡ್ಡೆ ನೀಟ್ ಆದ್ ಉಪ್ಪುನ ಅಂಚಿತ್ತಿನ ಅಕ್ಲೆನ್ ಪೊಣ್ಣುಲ್ಲ ಲವ್ ಮಂತೊಂದಿತ್ತೆರ್ ಅಕ್ಲೆನ ಉಂದು ಮಂತೊಂದಿತ್ತೆರ್ ಅಂಚಿನ ಅಕ್ಲೆನ ಮಿತ್ತ್ ಒಂಜಿ ಮೋಕೆ ಆವೊಂದಿತ್ತಿನ ಅಕ್ಲೆಗ್ ಪ್ರಪೋಸ್ ಕೊರೊಂದಿತ್ತೆರ್ ಇತ್ತೆ ಅಂಚ ಇತ್ತೆ ಇಂಚ ಗಡ್ಡ ಮಂತ್ ಅಂಚ ಇದ್ದು ಕುಜಲ್ ಮಂತ್ ಇಂಚ ಎತ್ತುನ ಅಂಚಿನ ಅಕ್ಲೆನ್ ಪೊಣ್ಣುಲ್ಲ ರಿಕ್ವೆಸ್ಟ್ ಕೊರ್ಪೆರ್ ಬೊಕ ಅಂದು ಇಂಚ ಅಕ್ಲೆಗ್ ಸರ್ಪ್ರೈಸ್ ಕೊರ್ಪೆರ್ ಬೊಕ ಅಕ್ಲೆಗ್ ಪ್ರಪೋಸ್ಲ ಕೊರ್ಪೆರ್ ಇತ್ತದ ಕಾಲ ಅಂಚ ನಡತದ ನಮ್ಮ ಮತ ನೀಟ್ ನೀಟೇ ಅದು ಉಪ್ಪುನ ಯಾಪಲ ಪೊಣ್ಣುಲ್ನ ಬಗ್ಗೆ ಲವ್ದ ಬಗ್ಗೆ ಅಂಚಿನ ಮತ ಆತು ಬೋಡುಂದು ಇಜ್ಜಿತ್ತ ನಮಕ್ ಕಡೆ ಜನ ತೂನ ಗೊತ್ತಾಪುಜಿ ನಮ ತೂನ ಗೊತ್ತಾಪ ಲವ್ ಇತ್ತಿನಕ್ಲೆನ್ ತೂನ ಗೊತ್ತಾಪುಂಡು ಲವ್ ಇಜ್ಜನಕ್ಲೆನ್ ತೂನ ಗೊತ್ತಾಪುಂಡು ಜೋಕುಲು ಒಂಜನೇ ಕ್ಲಾಸ್ ಸೇರ್ನಗನೆ ಜೋಕುಲೆನ್ ಸಾದಿ ಉಪ್ಪುನಕ್ಲೆ ಮಾತ ಹಾಲ್ ಮಂತ್ ಪಾಡುವೆರ್ ಪೊಣ್ಣು ಸೆಟ್ ಆಂಡ ಅವು ಆಂಡ ಉಂದು ಆಂಡ ಲವ್ ಆಂಡ ಗಿವ್ ಆಂಡ ಅಕ್ಲೆಗ್ ಲವ್ ದಾದಂದೆ ಗೊತ್ತುಪ್ಪುಜಿ ಲವ್ದ ಸ್ಪೆಲ್ಲಿಂಗ್ ಗೊತ್ತುಪ್ಪುಜಿ ಕೆಲವು ಜೋಕುಲೆಗ್ ಇತ್ತೆದ ಕಾಲಡ್ ಅಂಚಿನ ಪರಿಸ್ಥಿತಿ ಅಂಚಿನ ಜನಕ್ಲು ಉಲ್ಲೆರ್ ಮೊಕುಲು ಲವ್ ದಾದ ಇಂಚಿನ ಆದ್ ಮನದ್ದನೆ ಗೊತ್ತಾಪುಂಡು ಮೊಕ್ಲೆಗ್ ಬೇತೆ ಅವ್ಲು ಒಂಜಿ ಅಂಚಿತ್ತಿನನೆ ಸಾದಿ ಉಪ್ಪುನ ಅಂಚಿತ್ತಿನನೆ ಒರಿ ಅಂಚಿನನೆ ಒಂಜಿ ನರಮನಿ ಇಪ್ಪುವೆರ್ ಅವುಲ್ಲ ಜೋಕುಲ್ಲ ಫ್ರೆಂಡ್ಸ್ನಕ್ಲು ಅಂಚಿನ ಫ್ರೆಂಡ್ಶಿಪ್ ಆಂಡ ಬೊಕ ಅಕ್ಲೆ ಮಿತ್ತ್ ಅಂದು ಒಂಜಿ ಅಂದ್ ಅಂಚಿನ ಪರಿಸ್ಥಿತಿ ಬರ್ಪುಂಡು ಲಾಸ್ಟ್ ಪುಗೆಲ್ ಕೈದಿ ಒಂದು ಪೋಪುನಂಚಿನ ಸಂದರ್ಭ ಪನ್ನಗ ಪಿದೆ ಸಾದಿ ಉಪ್ಪುನಕ್ಲು ಮಾತ ತೂಪೆರ್ ಆನಿ ಯಾನ್ ಪಂದೇ ಇತ್ತೆ ಉಂಬ್ಯಗ್ ಉಂಡುಂದು ಅಪಗ ಅಕ್ಲೆಗ್ ಸಮಾಧಾನ ಉಂಡು ಯಾನ್ ಪನ್ಲಕನೆ ಆಂಡಪ್ಪ ಉಂಬ್ಯೆನೆ ಆಲ್ ಮಂತಂದು ಪನೊಡು ಆಯನ್ ಈ ಸಾದಿ ಓಪುನ ಉಲ್ಲೆತ ಆಯನಿಕ್ ಸೆಟ್ ಆನ ಉಂಡ ಪಂದ್ ಕೇಂಡೆತ ಅವೇ ಆಯನ ಈ ಪರಿಸ್ಥಿತಿ ಬರತಂದ ಆಯನ್ ನೋಡು ಆಯ ಅಂಚನ್ನುಜಿ ಆಯಗ ದುಂಬೆ ಗೊತ್ತುಪ್ಪುಂಡು ಆಯ ಮಲ್ಲ ದೇವರ ಲೆಕ್ಕ ಲವ್ತ ಬಗ್ಗೆ ಜನಕ್ಲು ಮಾತ ಜೋಕ್ಲು ನಿತ್ಯ ಹಾಲು ಮಂತ್ ಪಾಡೋರು ಅಂಚೆ ಜೋಕ್ಲು ಸಾಲೆಗ್ ಸೇರ್ನಾನೆ ಒಂಜನೇ ಕ್ಲಾಸ್ ಸೇರ್ನಾನೆ ಇಂಕೊಂಜಿ ತಿಕ್ಕುದುಂಡೆ ಅದು ಮಾರೆ ಇಂಕೊಂಜಿ ಇತ್ತುಂಡೆ ಅದು ಅವಳೊಂದು ಸೋಕುದ ಅಂಚೆನು ದುಂಬು ಮತ್ತು ಅಂಚೆ ದುಂಬು ಶಾಲೆಗೆ ಒಬ್ಬ ನೀಟಾದ ಕಲ್ಪಂಡು ಬರ್ಪುಂಡು ಬೊಕ ಮದ್ಮೆಂಜಿ 30 ವರ್ಷ 25 ವರ್ಷ ಹಿಡ್ದು ಬೊಕ್ಕ ಹೋಂಗೆ ಸಾದಿ ಪೋದು ಇಂಚ ಇತ್ತೆ ಅಂಚಿನ ಪರಿಸ್ಥಿತಿ ಇತ್ತೆ ಮೊಬೈಲ್ ಎತ್ತನ 5ನೇ ಕ್ಲಾಸ್ ಮೊಬೈಲ್ ಬತ್ತುಂಡು ಮೊಬೈಲ್ ಫೇಸ್ಬುಕ್ ತೂಂಡು ಫ್ರೆಂಡ್ ರಿಕ್ವೆಸ್ಟ್ ಟಿಂಗ್ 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 ಫ್ರೆಂಡ್ ರಿಕ್ವೆಸ್ಟೇ ಫ್ರೆಂಡ್ ರಿಕ್ವೆಸ್ಟ್ ಪೂರ ಫ್ರೆಂಡ್ಶಿಪ್ ಆದ್ ಬೊಕ ಲಾಸ್ಟ್ಗೆ ಅವು ಫೇಸ್ಬುಕ್ಲ ಬ್ಲಾಕ್ ಆಪುಂಡು ಮಾತ ಬ್ಲಾಕ್ ಆಪುಂಡು ಹ್ಯಾಕ್ ಆಪುಂಡು ಮೊಬೈಲ್ ಲಗಡೆ ಆದ್ ಪೋಪುಂಡು ಬೊಕ ಮೊಬೈಲ್ ಅಂಚಿ ದಾಕುದು ಕುಡೊಂಜಿ ಪೊಸತ್ ಮೊಬೈಲ್ ಐಟ್ ಟಿಂಗ್ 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 ಕುಡು ಅವೇ ಪರಿಸ್ಥಿತಿ ಪೊಣ್ಣುಲ್ನ ಬೆರಿ ನೇಲುನಂಚಿನ ಆಣುಲು ಆಣುಲ್ನ ಬೆರಿ ನೇಲುನಂಚಿನ ಪೊಣ್ಣುಲು ಉಲ್ಲೆರ್ ಕೆಲವರು ಅಕ್ಲೆನ ಅಂಚನೆ ಅವೇ ಅವೇ ಪರಿಸ್ಥಿತಿ ಟಿಂಗ್ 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 ಟಿಂಗ್.